ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/2/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಳೆ ಇತ್ತೆ ಅಶರೀರಿಯಾದ ಇಲ್ಲಗ್ ಪೋಡಾಪುಂಡು. ಆಯ್ನೆರ್ದವರ ಏರ್ನೊಟ್ಟಿಗೆಲ ಪಾತೆರುವರು ಪಂದು ಇತ್ತಂಡ ಆತ್ಮ ಸಹೋದರ ಸಹೋದರ ಪಂದು ತೆರಿದು ಪಾತೆರ್ಲೆ. ಆತ್ಮಾಭಿಮಾನಿ ಆಪುನ ಅಭ್ಯಾಸ ಮಲ್ಪುಲೆ. ಪ್ರಶ್ನೆ: ಭವಿಷ್ಯದ ರಾಜ್ಯ ತಿಲಕನು ಪ್ರಾಪ್ತಿ ಮಲ್ತೊನ್ನ ಆಧಾರದಾದ? ಉತ್ತರ: ವಿದ್ಯೆ. ಪ್ರತಿಯೊರ್ಲ ಓದುದು ರಾಜ್ಯ ತಿಲಕನು ಪ್ರಾಪ್ತಿ ಮಲ್ತೊನಡಾಪುಂಡು. ಓದವನ ಕರ್ತವ್ಯ ಬಾಬನಾದುಂಡು. ಇಂದೆಟ್ ಆಶೀರ್ವಾದದ ಪಾತೆರೆಜ್ಜಿ. ಪೂರ್ಣ ನಿಶ್ಚಯ ಇತ್ತುಂಡ ಶ್ರೀಮತ ತಲಕ ನಡಪೊಡು. ಇಂದೆಟ್ ಜೋಕ್ಲಾಟಿಕೆ ಮಲ್ಪೆರೆ ಬಲ್ಲಿ. ಒಂಜಿ ವೇಳೆ ಮತ ಭೇದೊಡು ಬತ್ತುದು ವಿದ್ಯೆನ್ ಬುಡಿಯೆರ್ಡ ಅನುತ್ತೀರ್ಣಾದ್ ಬುಡ್ಪೆರು. ಆಯ್ನೆರ್ದವರ ಬಾಬಾ ತೆರಿಪೇರು ಮಧುರ ಜೋಕ್ಲೆ ತಮ್ಮ ಮಿತ್ತು ದಯೆ ತೋಜಿಪವಲ್ಲೆ. ಆಶೀರ್ವಾದನು ಕೇಂದ್ರ ಬಲ್ಲಿ. ವಿದ್ಯೆದ ಮಿತ್ತು ಗಮನ ಕೊರಡಾಪುನು. ಓಂ ಶಾಂತಿ. ಪರಮ ಶಿಕ್ಷಕ ಜೋಕ್ಲೆಗ್ ಓದವೆರು. ಜೋಕ್ಲೆಗುಲ ಗೊತ್ತುಂಡು ಪರಮ ಪಿತ ಪರಮಾತ್ಮ ಬಾಬಲಾದುಲ್ಲೆರು, ಶಿಕ್ಷಕಲಾದುಲ್ಲೆರು. ನಿಕ್ಲೆಗ್ ಈ ರೀತಿ ಓದವೆರು. ಅಂಚನೆ ಬೇತೇರ್ಲ ಓದೆರೆ ಸಾಧ್ಯಜ್ಜಿ. ಶಿವಬಾಬಾ ಎಂಕ್ಲೆಗ್ ಓದವೆರು ಪಂದು ಜೋಕುಲ ಸಹ ಪನ್ಪೆರು. ಇತ್ತೆ ಕೇವಲ ಓದೆರೆ ಸಾಧ್ಯಜ್ಜಿ. ಶಿವಬಾಬಾ ಎಂಕ್ಲೆಗ್ ಓದವೆರು ಪಂದು ಜೋಕುಲ ಸಹ ಪನ್ಪೆರು. ಇತ್ತೆ ಕೇವಲ ಒರಿಯಗಾತೆ ಬಾಬಾತ್ ಮನ್ಮನ ಭವ ಮಧ್ಯಾಜಿ ಭವ ಇಂದೆತ ಅರ್ಥ ಏನನು ನೆನಪು ಮಲ್ಪುಲೆ ಪಂದು ತೆರಿಪವೆರು. ಜೋಕುಲಂತೂ ಇತ್ತೆ ಬುದ್ಧಿವಂತರಾದುಲ್ಲರು. ನಿಕ್ಲ್ನ ಆಸ್ತಿ ಅಂತೂ ಇತ್ತದೇ ಉಂಡು. ಇಂದು ಏಪಲ ಮರಪೆರಬಲ್ಲಿ ಪಂದು ಬೇಹದ್ದದ ಬಾಬಾ ತೆರಿಪವೆರು. ಬಾಬಾ ಆತ್ಮದೊಟ್ಟಿಗೆ ಪಾತೆರುವರು. ಇತ್ತೆ ನಿಕುಲು ಜೀವಾತ್ಮ ಆದುಲ್ಲರತ್ತೆ. ಬೇಹದ್ದದ ಬಾಬಾ ನಿರಾಕಾರ ಆದುಲ್ಲಿರಿ. ಶರೀರದ ಮೂಲಕ ಎಂಕ್ಲೆಗ್ ಓದವೊಂದುಲ್ಲೆರು ಪಂದು ನಿಕುಲ ಸಹ ತೆರಿವರು. ಬೊಕ್ಕ ಏರ್ಲ ಈ ರೀತಿ ತೆರಿಪವಜರು. ಎಂಚ ಶಾಲೆಡು ಶಿಕ್ಷಕರು ಓದವೊಂದುಲ್ಲೆರು. ಲೌಕಿಕ ಶಿಕ್ಷಕರ್ಲ ಲೌಕಿಕ ಜೋಕ್ಲೆಗ್ ಓದವೆರು ಪಂದು ಪನ್ಪೆರು. ಅಂಚನೆ ಈ ಪಾರಲೌಕಿಕ ಪರಮ ಶಿಕ್ಷಕ ಪರಮ ಪಾರಲೌಕಿಕ ಜೋಕ್ಲೆಗ್ ಓದವೆರು. ಜೋಕುಲ ಸಹ ಪರಲೋಕ ಮೂಲವತನದ ನಿವಾಸಿಯಾದುಲ್ಲೆರು. ಬಾಬಾ ಪರಲೋಕಡುಪ್ಪುನಾರು. ಯಾನು ಶಾಂತಿಧಾಮದ ನಿವಾಸಿ ಬೊಕ್ಕ ನಿಕುಲ ಸಹ ಅಲ್ಪದ ನಿವಾಸಿಲು. ಎಂಕುಲು ರಡ್ಡು ಜನಲ ಒಂಜಿ ಧಾಮದ ನಿವಾಸಿಯಾದುಲ್ಲ ಪಂದು ಜೋಕು ಬಾಬಾ ತೆರಿಪವೆರು. ಅಂಚನೆ ನಿಕ್ಲೆನ್ ನಿಕುಲು ಆತ್ಮ ಪಂದು ತೆರಿಲೆ. ಯಾನು ಪರಮಾತ್ಮ ಆದುಲ್ಲೆ. ಮುಲ್ಪ ನಿಕುಲು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲರು. ಪಾತ್ರನ ಅಭಿನಯ ಮಲ್ತೊಂದು ಅಭಿನಯ ಮಲ್ತೊಂದು ನಿಕುಲಿತ್ತೆ ಪತಿತಾದು ಬುಡ್ತಾರು ಪನ್ಪುನನ್ನು ತೆರಿಪವಡು. ಇಂದು ಮಾತಲ ಬೇಹದ್ದದ ಮೈದಾನವಾದುಂಡು. ಮುಲ್ಪ ಗೊಬ್ಬು ನಡಪುಂಡು. ಇಡೀ ಸೃಷ್ಟಿ ಕರ್ಮಕ್ಷೇತ್ರವಾದುಂಡು. ಇಂದೆಟ್ ಗೊಬ್ಬು ನಡತೊಂದುಂಡು. ಇಂದು ಬೇಹದ್ದದ ಗೊಬ್ಬು. ಇಂದೆಟ್ ದಿನ ಬೊಕ್ಕ ರಾತ್ರಿಲ ಉಪ್ಪುಂಡು ಪನ್ಪುನೇನು ಕೇವಲ ನಿಕುಲು ಜೋಕುಲೆ ತೆರಿದರು. ಸೂರ್ಯ ಚಂದ್ರರು ಏತೊಂಜಿ ಬೇಹದ್ದದ ಬೊಲ್ಪುನು ಕೊರ್ಪೆರು. ಇಂದು ಬೇಹದ್ದದ ಪಾತೆರಾದುಂಡು. ಇತ್ತೆ ನಿಕ್ಲೆಗ್ ಜ್ಞಾನ ಉಂಡು. ರಚಯಿತನೆ ಬತ್ತದ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಪರಿಚಯನ ಕೊರ್ಪೆರು. ನಿಕ್ಲೆಗ್ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನ್ ತೆರಿಪೆರೆ ಬೈದೆ ಪಂದು ಬಾಬಾ ತೆರಿಪೆರು. ಇಂದು ಪಾಠಶಾಲೆಯಾದುಂಡು. ಓದವನಾರು ಅಭೋಕ್ತ ಆದುಲ್ಲೆರು. ಯಾನ ಅಭೋಕ್ತ ಆದುಲ್ಲೆ ಪಂದು ಬೇತೆ ಏರ್ಲ ಪನ್ರೆ ಸಾಧ್ಯಜ್ಜಿ. ಅಹಮದಾಬಾದ್ ಒರಿ ಸಾಧು ಈ ರೀತಿ ಪಣೊಂದಿತ್ತೆ. ಆಂಡ ಆಯನ ಮೋಸದ ಗುರುತಾಂಡು. ಈ ಸಮಯಡು ಮಸ್ತ್ ಮೋಸಲ ನಡತೊಂದುಂಡು. ವೇಷಧಾರಿಲು ವಿಮುಖಾದುಲ್ಲೆರು. ಶಿವಬಾಬಾಗ ಒವ್ವೇ ವೇಷ ಇಜ್ಜಿ. ಕೃಷ್ಣೆ ಗೀತೆನು ತೆರಿಪೆ ಪಂದು ಮನುಷ್ಯರು ತೆರಿವೆರು. ಪಂಡ ಇತ್ತೆತ್ತೆದ ದಿನಕ್ಲೆಡ್ ಏತೊಂಜಿ ಜನ ಕೃಷ್ಣ ಆದು ಉಲ್ಲೆರು. ವಾಸ್ತವಡು ಕೃಷ್ಣೆ ಅಂತೂ ಉಪ್ಪೆರೆ ಸಾಧ್ಯಜ್ಜಿ. ಮುಲ್ಪ ಅಂತೂ ನಿಕ್ಲೆಗ್ ಶಿವಬಾಬಾ ಆತ್ಮಗ್ ಓದವೆರು. ನಿಕ್ಲೆಗ್ ಪದೇ ಪದೇ ತೆರಿಪವಡಾಪುಂಡು. ನಿಕ್ಲೆನ ಆತ್ಮ ಪಂದು ತೆರಿದು ಸಹೋದರ ಸಹೋದರಗ್ ತೆರಿಪಲೆ. ಬಾಬನ ಜ್ಞಾನನು ಎನ್ನ ಸಹೋದರಗ್ ತೆರಿಪವೆ. ಸ್ತ್ರೀ ಅತ್ತನ ಪುರುಷ ರಡ್ಡು ಜನಲ ಸಹೋದರ ಸಹೋದರ ಆದುಲ್ಲೆರು. ಆಯ್ನ ಕಾರಣನೇ ಬಾಬಾ ತೆರಿಪವೆರು. ಜೋಕುಲೆ ನಿಕುಲು ಮಾತೆರ್ಲೆನ್ನ ಆಸ್ತಿಗೆ ಹಕ್ಕುದಾರರಾದುಲ್ಲರು. ಅಂಚನೆ ತುಂಡ ಲೌಕಿಕೊಡು ಸ್ತ್ರೀಗ್ ಆಸ್ತಿ ದಿಕ್ಕುಜಿ. ದೇಪಂಡ ಆಲು ಮಾಮನ ಇಲ್ಲಗ್ ಪೋಡಾಪುಂಡು. ಆಂಡ ಮುಲ್ಪ ಅಂತೂ ಮಾತೆರ್ಲ ಆತ್ಮಲೆ ಅಶರೀರಿಯಾದ ಇಲ್ಲಗ್ ಪೋಡಾಪುಂಡು. ಇತ್ತೆ ನಿಕಲೆಗ್ ವಾ ಜ್ಞಾನರತ್ನಲು ತಿಕ್ಕೊಂಡು ಇಂದುವೇ ಅವಿನಾಶಿ ಜ್ಞಾನರತ್ನ ಆದು ಬುಡ್ಪುಂಡು. ಆತ್ಮನೆ ಜ್ಞಾನದ ಸಾಗರ ಆದುಂಡತ್ತೆ. ಆತ್ಮನೆ ಮಾತೆಲ್ಲ ಮಲ್ಪುಂಡು. ಆಂಡ ಮನುಷ್ಯರಿಗೆ ದೇಹಾಭಿಮಾನ ಉಪ್ಪುನ ಕಾರಣ ದೇಹಿ ಅಭಿಮಾನಿ ಆಪುನನೇ ಇಜ್ಜಿ. ಇತ್ತೆ ನಿಕುಲು ದೇಹಿ ಅಭಿಮಾನಿ ಆದ್ ಒರಿ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಒಂತೆ ಶ್ರಮ ಅಂತೂ ಮಲ್ಪೊಡಾಪುಂಡತ್ತೆ. ಲೌಕಿಕ ಗುರುಕುಲೆನ್ ಏತೊಂಜಿ ನೆನಪು ಮಲ್ಪೆರು. ಅಕಲ್ನ ಮೂರ್ತಿನ ದೀವಣರು. ಇತ್ತೆ ಶಿವನ ಚಿತ್ರವಲ್ಪ ಮನುಷ್ಯನ ಚಿತ್ರವಲ್ಪ ರಾತ್ರಿ ಪಗೆಲದ ಅಂತರ ಉಂಡು. ಅಕಲು ಗುರುನ ಭಾವಚಿತ್ರನು ದೀವಣುವೆರು. ಅಕಲು ಬೇತಕ್ನ ಭಾವಚಿತ್ರನು ದೀವಣ್ಣವು ಪತಿತ ಪಾ ಇಂಚಿನಕಲೆಗ್ಲ ಇಷ್ಟ ಆದ ಪೂಜೆ ಪಂಡ ಪತಿ ಇಂಚಿನಕ್ಲೆಗ್ ಇಷ್ಟ ಆದುಪ್ಪುಜಿ. ಹಾ ಶಿವನ ಚಿತ್ರನ್ ದೀವೊಂಡೆರ್ಡ ಅವು ಮಾತೆರ್ಗ್ಲ ಪ್ರಿಯ ಆದುಪ್ಪುನು ದಾಯೆ ಪಂಡ ಆರ್ ಪರಮಪಿತ ಆದುಲ್ಲೆರ್ ಆರ್ನ ಚಿತ್ರ ಅಂತು ಉಪ್ಪೊಡು ಆರ್ ತನ್ನ ಕೊರಳ್ದ ಪಂಡ ಕೆಕ್ಕಿಲ್ದ ಮಾಲೆ ಆದ್ ಮಲ್ಪುನಾರ್ ಆದುಲ್ಲೆರ್. ನಿಕುಲು ರುದ್ರಮಾಲೆದ ಮುತ್ತುಲಾದುಲ್ಲರ್. ಅಂಚನೆ ತೂಯೆರ್ಡ ಇಡೀ ಪ್ರಪಂಚನೆ ರುದ್ರಮಾಲೆಯಾದುಂಡು. ಪ್ರಜಾಪಿತ ಬ್ರಹ್ಮನ ಮಾಲೆಲ ಆದುಂಡು ಮಿತ್ತ್ ವಂಶಾವಳಿ ಉಂಡು. ಅವು ಹದ್ದುದ ವಂಶಾವಳಿ ಆದುಂಡು ಇಂದು ಬೇಹದ್ದುದ ಆದುಂಡು. ಏರ್ ಮಾತ ಮನುಷ್ಯರುಲ್ಲೆರ್ ಅಕುಲು ಮಾತೆರ್ನಲ ಉಂಡು. ಆತ್ಮ ಏತ್ ಸೂಕ್ಷ್ಮರ್ದುಲ ಸೂಕ್ಷ್ಮ ಬಿಂದು ಆದುಂಡು. ಸಂಪೂರ್ಣ ಎಲ್ಯ ಬಿಂದು ಆದುಂಡು. ಇಂಚ ಬಿಂದುನು ಬಿಂದುನು ದೀವೊಂದು ಪೋಯೆರ್ಡ ಲೆಕ್ಕ ಇಜ್ಜಂದಿನ ಆತಾಪುಂಡು. ಎಣಿಕೆ ಮಲ್ತೊಂದು ಮಲ್ತೊಂದು ಸುಸ್ತಾದ್ ಬುಡ್ಪರಾಂಡ ತೂಲೆ ಆತ್ಮದ ವೃಕ್ಷ ಏತ್ ಎಲ್ಯ ಆದುಂಡು. ಬ್ರಹ್ಮತತ್ವಡ್ ಮಸ್ತ್ ಕಡಿಮೆ ಸ್ಥಾನ ಉಂಡು. ಆತ್ಮಲು ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪೆರ್. ಐನೆರ್ದಾವರ ಮುಲ್ಪ ಏತೊಂಜಿ ಉದ್ದಗಲದ ಪ್ರಪಂಚ ಬೋಡಾಪುಂಡು. ಕೆಲವೊಂಜೆಡೆ ವಿಮಾನಡ್ ಪೋಪೆರ್ ಅಲ್ಪ ವಿಮಾನ ಇಂಚಿನೆತ್ತ ಅವಶ್ಯಕತೆ ಇಜ್ಜಿ. ಆತ್ಮಲ ಮಸ್ತ್ ಎಲ್ಯ ವೃಕ್ಷವಾದುಂಡು. ಮುಲ್ಪ ಮನುಷ್ಯನ ಏತ್ ಮಲ್ಲ ವೃಕ್ಷವಾದುಂಡು. ಮೊಕುಲು ಇಂಬೆರ್ ಮಾತೆರ್ಲ ಪ್ರಜಾಪಿತ ಬ್ರಹ್ಮನ ಸಂತಾನ ಆದುಲ್ಲೆರ್. ಏರೆನ್ ಕೆಲವೆರ್ ಆಡಮ್ ಪಂದುಲ ನನ ಕೆಲವೆರ್ ಆದಿದೇವ ಪಂದುಲ ಲೆಪ್ಪೆರ್. ಸ್ತ್ರೀ ಪುರುಷರಂತೂ ಅವಶ್ಯವಾದುಲ್ಲೆರ್. ನಿಕಲ್ನವು ಪ್ರವೃತ್ತಿ ಮಾರ್ಗವಾದುಂಡು ನಿವೃತ್ತಿ ಮಾರ್ಗದ ಗೊಬ್ಬು ನಡಪುಜಿ. ಒಂಜಿ ಕೈರ್ದ್ ಎಂಚಿನ ಆಪುಂಡು ರಡ್ಡ್ ಚಕ್ರಲು ಬೋಡತ್ತೆ. ರಡ್ಡ್ ಜನ ಉಲ್ಲೆರ್ ಪರಸ್ಪರ ರೇಸ್ ಮಲ್ಪುವೆರ್. ನನೊಂಜಿ ಚಕ್ರ ಜೊತೆ ಕೊರ್ಜಿ ಪಂದಿತ್ತುಂಡ ಪಿರ ಒರಿದ್ ಬುಡ್ಪೆರ್. ಆಂಡ ಒರಿಯನ ಕಾರಣ ನನೊರಿಯರ್ಲ ಸಹ ಉಂತುದು ಬುಡ್ರೆ ಬಲ್ಲಿ. ಸುರು ಸುರುಕು ಪ್ರವೃತ್ತಿ ಮಾರ್ಗವಾದಿತ್ತುಂಡ ಐರ್ದೊಕ ಅಪವಿತ್ರ ಆಪೆರ್ ಪಂಡ ಬೂರಂದೆ ಪೋಪೆರ್. ನಿಕಲ್ನ ಬುದ್ಧಿಡ್ ಜ್ಞಾನ ಪೂರ್ಣ ಜ್ಞಾನ ಉಂಡು. ಈ ವೃಕ್ಷ ಎಂಚ ವೃದ್ಧಿ ಆಪುಂಡು ಎಂಚ ಸೇರ್ಪಡೆ ಆವೊಂದು ಪೋಪುಂಡು. ಈ ರೀತಿ ಇಂಚಿನ ವೃಕ್ಷದ ಬಗ್ಗೆ ಏರ್ಲ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ಏರ್ನ ಬುದ್ಧಿಲ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನೇ ಉಪ್ಪುಜಿ. ಆಯ್ನೆರ್ದಾವರ ಬಾಬಾ ತೆರಿಪದೆರ್ ಎಂಕುಲು ರಚಯಿತನ ಮೂಲಕ ರಚಯಿತ ಬೊಕ್ಕ ರಚನೆದ ಜ್ಞಾನದ ಅಂತ್ಯನು ತೆರಿಯೊಂದ ಪಂದ್ ಬರೆಲೆ. ದಾಯೆ ಪಂಡ ಮನುಷ್ಯರು ರಚಯಿತನಾವಡ್ ರಚನೆಯಾದ್ ತೆರಿದಿಜೆರ್. ಬ್ರಹ್ಮಕುಮಾರ ಕುಮಾರೆರ್ನ ವಿನಃ ಏರ್ಲ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ಎಂಕುಲು ಬ್ರಾಹ್ಮಣರಿಗೆ ಪರಮಪಿತ ಪರಮಾತ್ಮನೇ ಓದವೆರ್. ಎಂಕುಲು ಬ್ರಾಹ್ಮಣರ್ನನೇ ಸರ್ವಶ್ರೇಷ್ಠವಾದುಲ್ಲ ಪಂದ್ ಜೋಕ್ಲೆಗ್ ತೆರಿದುಂಡು. ಆಯ್ನೆರ್ದಾವರ ಚಿತ್ರನ್ ಸಹ ಅವಶ್ಯವಾದ್ ತೋಜಿಪಾವೊಡಾಪುಂಡು. ಚಿತ್ರದ ವಿನಃ ಬುದ್ಧಿಡ್ ಎಂಚಿನಲ ಕುಲ್ಲುಜಿ. ಚಿತ್ರ ಮಸ್ತ್ ಮಲ್ಲಾದುಪ್ಪೊಡು ವಿಭಿನ್ನ ಧರ್ಮದ ವೃಕ್ಷ ಎಂಚ ವೃದ್ಧಿ ಆಪುಂಡು ಪನ್ಪುನೇನ್ ಸಹ ಪನೊಡು. ಸುರುಕು ಆತ್ಮನೇ ಪರಮಾತ್ಮ ಪರಮಾತ್ಮನೇ ಆತ್ಮ ಪಂದ್ ಪನೊಂದಿತ್ತೆರ್. ಇತ್ತೆ ಬಾಬಾ ಇಂದೆತ ಅರ್ಥನು ತೆರಿಪದೆರ್. ಈ ಸಮಯಡ್ ಎಂಕುಲೆ ಬ್ರಾಹ್ಮಣೆರ್ ಐರ್ದ್ ಬೊಕ್ಕ ಎಂಕುಲೆ ಪೊಸ ಜಗತ್ತುಡ್ ದೇವತೆ ಆಪ. ಇತ್ತೆ ಎಂಕುಲು ಪುರುಷೋತ್ತಮ ಸಂಗಮೇಗೊಟುಲ್ಲ ಪಂಡ ಇಂದು ಪುರುಷೋತ್ತಮ ಆಪುನ ಯುಗವಾದುಂಡು. ರಚಯಿತ ಬೊಕ್ಕ ರಚನೆ ಪಂಡ ಯಾನೆ ಆರಾದು ಅಕುಲಾದುಲ್ಲೆ ಪನ್ಪುನೆತ ಅರ್ಥನು ನಿಕುಲು ತೆರಿಪಾವೊಲಿ. ಓಂ ಪಂಡ ಸುರುಕು ಆತ್ಮ ಐರ್ದ್ ಬೊಕ್ಕ ಈ ಶರೀರ. ಆತ್ಮ ಅವಿನಾಶಿ ಬೊಕ್ಕ ಈ ಶರೀರ ವಿನಾಶಿಯಾದುಂಡು. ಎಂಕುಲು ಈ ಶರೀರವನ್ನು ಧಾರಣೆ ಮಲ್ತುದು ಪಾತ್ರನ ಅಭಿನಯ ಮಲ್ಪುವ. ಇಂದೆಕ್ ಆತ್ಮಾಭಿಮಾನಿ ಪನೊಡಾಪುಂಡು. ಯಾನಾತ್ಮ ಇಂಚಿನ ಪಾತ್ರನ ಅಭಿನಯ ಮಲ್ಪುವೆ ಯಾನಾತ್ಮ ಇಂಚಿನೆಂದು ಮಲ್ಪುವೆ ಯಾನಾತ್ಮ ಪರಮಾತ್ಮನ ಬಾಲೆ ಆದುಲ್ಲೆ. ಏತ್ ವಿಚಿತ್ರವಾಯಿನ ಜ್ಞಾನವಾದುಂಡು. ಈ ಜ್ಞಾನ ಬಾಬಡನೆ ಉಂಡು. ಆಯ್ನೆರ್ದಾವರ ಬಾಬನೇ ಲೆಪ್ಪುವೆರ್. ಬಾಬಾ ಜ್ಞಾನದ ಸಾಗರ ಆರ್ನ ಹೋಲಿಕೆಡ್ ಬೇತೆಕುಲು ಅಜ್ಞಾನ ಸಾಗರ. ಅರ್ಧಕಲ್ಪ ಜ್ಞಾನ ಅರ್ಧಕಲ್ಪ ಅಜ್ಞಾನ. ಜ್ಞಾನ ಏರೆಗ್ಲ ಗೊತ್ತಿಜ್ಜಿ. ರಚಯಿತನ ಮೂಲಕ ರಚನೆಯನ್ನು ತೆರಿಯೊನೆರ್ಗ್ ಜ್ಞಾನ ಅಂದ್ ಪನೊಡಾಪುಂಡು. ಐರ್ದಾವರ ಖಂಡಿತ ರಚಯಿತಡನೆ ಜ್ಞಾನ ಉಂಡತ್ತೆ. ಆಯ್ನೆರ್ದಾವರ ಅರೆಗ್ ರಚಯಿತ ಪನೊಡಾಪುಂಡು. ರಚಯಿತ ಈ ರಚನೆಯನ್ನು ರಚನೆ ಮಲ್ಪೆರ್ ಪಂದ್ ಮನುಷ್ಯರು ತೆರಿಯೊಂದೆರ್. ಬಾಬಾ ತೆರಿಪಾವೆರ್ ಇಂದು ಅನಾದಿ ಮಲ್ತುದು ಮಲ್ತಿನಂಚಿನ ನಾಟಕವಾದುಂಡು. ಪತಿತ ಪಾವನ ಬಲೆ ಪಂದ್ ಲೆಪ್ಪೆರ್. ಐರ್ದಾವರ ರಚಯಿತ ಪಂದ್ ಎಂಚ ಪನ್ಪೆರ್. ಪ್ರಳಯ ಆಯಿ ಬೊಕ್ಕ ರಚನೆ ಮಲ್ತೆರ್ಡ ರಚಯಿತ ಪನೊಲಿ. ಬಾಬಾ ಪತಿತ ಜಗತ್ತನ್ನು ಪಾವನ ಮಲ್ಪೆರ್. ಈ ಪೂರ್ಣ ವಿಶ್ವದ ವಾ ವೃಕ್ಷ ಉಂಡಾ ಐತ ಆದಿ ಮಧ್ಯ ಅಂತ್ಯನು ಮಧುರ ಜೋಕ್ಲೆ ತೆರಿಯೊಂದೆರ್. ಎಂಚ ಮಾಲಿ ಪ್ರತಿಯೊಂಜಿ ಬೀಜ ಬೊಕ್ಕ ವೃಕ್ಷನು ತೆರಿಯೊಂದುಪ್ಪುವೆರ ಬೀಜನು ತೂಯೆರ್ಡ ಪೂರ್ಣ ವೃಕ್ಷನೆ ಬುದ್ಧಿಡ್ ಬರ್ಪುಂಡು. ಮೊಕುಲು ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಆದುಲ್ಲೆರ್ ಆಂಡ ಏರ್ಲ ತೆರಿಯೊಂದಿಜೆರ್. ಪರಮಪಿತ ಪರಮಾತ್ಮ ಸೃಷ್ಟಿದ ಬೀಜ ರೂಪ ಆದುಲ್ಲೆರ್ ಪಂದ್ ಗಾಯನ ಮಲ್ಪೆರ್. ಸತ್ಯ ಚೈತನ್ಯ ಆನಂದ ಸ್ವರೂಪ ಆದುಲ್ಲೆರ್. ಸುಖ ಶಾಂತಿ ಪವಿತ್ರತೆದ ಸಾಗರ ಆದುಲ್ಲೆರ್. ನಿಕ್ಲೆ ಗೊತ್ತುಂಡಿ ಪೂರ್ಣ ಜ್ಞಾನ ಪರಂಪಿತ ಪರಮಾತ್ಮನೇ ಈ ಶರೀರದ ಮೂಲಕ ಕೊರೊಂದುಲ್ಲೆರ್. ಐರ್ದಾವರ ಖಂಡಿತ ಮುಲ್ಪನೆ ಬರ್ಪೆರತ್ತೆ. ಪತಿತೆರೆನ ಪ್ರೇರಣೆರ್ದ್ ಎಂಚ ಪಾವನ ಮಲ್ಪುನು. ಬಾಬಾ ಬತ್ತುದು ಮಾತೆರ್ನಲ ಪಾವನ ಮಲ್ತುದು ಲೆತ್ತೊಂದು ಪೋಪೆರ್. ಆ ಬಾಬನೇ ನಿಕ್ಲೆಗ್ ವಿದ್ಯೆನ್ ಓದಾವೊಂದುಲ್ಲೆರ್. ಇಂದು ಪುರುಷೋತ್ತಮ ಸಂಗಮಯುಗ ಆದುಂಡು. ಇಂದೆತ ಬಗ್ಗೆ ಎಂಚ ಪುರುಷ ತಮೋ ಪ್ರಧಾನೆರ್ದ್ ಶ್ರೇಷ್ಠ ಸತೋ ಪ್ರಧಾನೆರ್ ಆಪೆರ್ ಪಂದ್ ನಿಕುಲು ಭಾಷಣೋಡು ತೆರಿಪಾವೊಲಿ. ನಿಕಲ್ನ ಕೈತಲ್ ಮಸ್ತ್ ವಿಷಯಲುಂಡು. ಈ ಪತಿತ ತಮೋ ಪ್ರಧಾನ ಜಗತ್ತು ಸತೋ ಪ್ರಧಾನ ಎಂಚ ಆಪುಂಡು ಇಂದು ಸಹ ತೆರಿಯೊನ್ರೆ ಯೋಗ್ಯ ಆದುಂಡು. ದುಂಬು ಪೋಯಿಲಕನೆ ನಿಕಲ್ನ ಜ್ಞಾನ ಕೇನುವೆರ್. ಬಲೆ ಬುಡ್ದು ಬುಡ್ಪೆರ್ ಕುಡ ಬರ್ಪೆರ್ ದಾಯೆ ಪಂಡ ಗತಿ ಸದ್ಗತಿದ ಹಟ್ಟಿ ಇಂದು ಒಂಜೇ ಆದುಂಡು. ಮಾತೆರ್ನಲ ಸದ್ಗತಿದಾತ ಒರಿಯೇ ಸರ್ವಶ್ರೇಷ್ಠ ಆದುಲ್ಲೆರ್. ಆರ್ ಎಂಕ್ಲೆನ್ ಶ್ರೇಷ್ಠ ಆದ್ ಮಲ್ಪುವೆರ್. ಸತ್ಯಯುಗ ಶ್ರೇಷ್ಠವಾದುಂಡು. ಕಲಿಯುಗ ಭ್ರಷ್ಟವಾದುಂಡು. ಶ್ರೇಷ್ಠಾಚಾರಿ ಪಂದ್ ಪನ್ಪೆರ್ ಆಂಡ ನಿಕ್ಲೆನ್ ಅರ್ಥ ಮಲ್ತೊನುಜೆರ್. ಪತಿತ ಜಗತ್ತ್ ಡ್ ಒರಿಲ ಸಹ ಶ್ರೇಷ್ಠರಿಜ್ಜೆರ್. ಶ್ರೀ ಶ್ರೀ ಏಪ ಬರ್ಪೆರೋ ಅಪಗ ಬತ್ತುದು ಶ್ರೀ ಆದ್ ಮಲ್ಪುವೆರ್. ಶ್ರೀ ಪನ್ಪುನ ಬಿರುದು ಸತ್ಯಯುಗತ ದೇವತೆಲೆಗ್ ಇತ್ತುಂಡು. ಮುಲ್ಪ ಮಾತೆರೆಗ್ಲಾ ಶ್ರೀ ಶ್ರೀ ಪನೊಂದುಪ್ಪೆರ್. ವಾಸ್ತವಡ್ ಶ್ರೀ ಪನ್ಪುನವು ಪವಿತ್ರತೆದ ಅಕ್ಷರವಾದುಂಡು. ಬೇತೆ ಧರ್ಮದಕುಲು ಏರ್ಲಾ ಸಹ ನಿಕ್ಲೆನ್ ಶ್ರೀ ಪಂದ್ ಪನೊಂದುಜೆರ್. ಶ್ರೀ ಪೋಪ್ ಪನ್ಪೆರ್ ದಾನೆ. ಮುಲ್ಪ ಮಾತೆರೆಗ್ಲಾ ಪನೊಂದುಪ್ಪೆರ್ ಮುತ್ತುಲೆನ್ ಆರಿಸವನಂಚಿನ ಹಂಸಲು ಹಂಸಲು ಒಲ್ಪ ಬೊರ್ಚಾಂದಿನ ತಿನ್ಪುನ ಕೊಕ್ಕರೆಲು ಒಲ್ಪ ವ್ಯತ್ಯಾಸ ಉಂಡತೆ. ಈ ದೇವತೆಲು ಪೂವಾದುಲ್ಲೆರ್ ಅವು ಭಗವಂತನ ಪೂದೋಟವಾದುಂಡು. ಬಾಬಾ ನಿಕ್ಲೆನ್ ಪೂವಾದ್ ಮಲ್ತೊಂದುಲ್ಲೆರ್. ಬಾಕಿ ಪೂಕುಲೆಡ್ ವೆರೈಟಿ ಉಂಡು. ಮಾತೆರ್ದಲ ಎಡ್ಡೆ ಪೂ ಪಂಡರ್ಡ ಪೂತ ರಾಜ್ಯ. ಈ ಲಕ್ಷ್ಮೀ ನಾರಾಯಣೆರೆಗ್ ಪೊಸ ಜಗತ್ತ್ ದ ಪೂತ ರಾಜ ರಾಣಿ ಪನೊಲಿ. ನಿಕುಲು ಜೋಕ್ಲೆಗ್ ಆಂತರಿಕ ಖುಷಿ ಇಪ್ಪೊಡು. ಇಂದೆಟ್ ಬಾಹ್ಯವಾದ್ ಎಂಚಿನಲ ಮಲ್ಪೆರೆ ಇಜ್ಜಿ. ಈ ದೀಪ ಇಂಚಿನ ಇಂಚಿನೆನ್ ಪೊತ್ತವನೆತ ಅರ್ಥಲ ಬೋಡು. ಈ ಶಿವ ಜಯಂತಿಡ್ ಪೊತ್ತಾವೊಡು ಅತ್ತ್ ದೀಪಾವಳಿಡೋ. ದೀಪಾವಳಿಡ್ ಲಕ್ಷ್ಮೀನ್ ಆಹ್ವಾನ ಮಲ್ಪುವೆರ್. ಅರೆರ್ದ್ ಸಂಪತ್ತ್ ನ್ ನಟ್ಟುವೆರ್. ಭಂಡಾರನ್ ಜಿಂಜಾವುನಾರ್ ಭೋಲಾ ಭಂಡಾರಿ ಆದುಲ್ಲೆರ್. ನಿಕ್ಲೆಗ್ ಗೊತ್ತುಂಡು ಶಿವಬಾಬಾನ ಮೂಲಕ ಎಂಕ್ಲ ಅಪಾರ ಖಜಾನೆರ್ದ್ ಜಿಂಜುಂಡು. ಇಂದು ಜ್ಞಾನ ರತ್ನ ಧನವಾದುಂಡು. ಅಲ್ಪಲ ಸಹ ತಮ್ಮ ಕೈತಲ್ ಅಪಾರ ಸಂಪತ್ತ್ ಉಪ್ಪುಂಡು. ಪೊಸ ಜಗತ್ತ್ ಡ್ ನಿಕುಲು ಐಶ್ವರ್ಯವಂತರಾದುಲ್ಲರ್. ಸತ್ಯಯುಗಟ್ ಅಪಾರವಾಯಿನ ವಜ್ರ ವೈಡೂರ್ಯಲು ಇತ್ತುಂಡು. ಕುಡ ಅವ್ವೇ ಇಪ್ಪುಂಡು. ಮನುಷ್ಯೆರ್ ತಬ್ಬಿಬ್ಬಾಪೆರ್ ಇಂದು ಮಾತಲ ಸಮಾಪ್ತಿ ಆಪುಂಡು. ಕುಡ ಒಲ್ಪೊರ್ದು ಬರ್ಪುಂಡು ಗಣಿ ಗಣಿಕುಲು ದೆತ್ತಿನ ಆಂಡ್ ಪಂಡ ಗರ್ತ್ ದೆಪ್ಪೆರ್. ಬೆಟ್ಟೊಲು ಬೂರ್ದು ಪೋಪುಂಡು. ಕುಡ ಎಂಚ ಉಪ್ಪುಂಡು ಪನ್ಲೆ. ಇತಿಹಾಸ ಪುನರಾವರ್ತನೆ ಆವೊಂದುಂಡತ್ತೆ. ಎಂಚಿನ ಮಾತ ಇತ್ತ್ಂಡ ಅವು ಮಾತಲ ಪುನರಾವರ್ತನೆ ಆಪುಂಡು. ಸ್ವರ್ಗದ ಮಾಲೀಕ ಆಪುನ ಪುರುಷಾರ್ಥನ್ ನಿಕುಲು ಜೋಕುಲು ಮಲ್ತೊಂದುಲ್ಲರ್. ಸ್ವರ್ಗದ ಇತಿಹಾಸ ಭೂಗೋಳ ಕೂಡ ಪುನರಾವರ್ತನೆ ಆಪುಂಡು. ಗೀತೆಡ್ ಉಂಡತ್ತೆ. ನಿಕುಲು ಪೂರ್ಣ ಸೃಷ್ಟಿ ಪೂರ್ಣ ಚಂದ್ರ ಸಮುದ್ರ ಪೂರ್ಣ ಪ್ರಪ್ತಿ ಒಯಿನ್ ಎಂಕ್ಲೆಗ್ ಈರ್ ಕೊರ್ತರೋ ಐನಿ ಎಂಕ್ಲೆರ್ದ್ ಏರ್ಲ ಸಹ ದೆತೊನರೆ ಸಾಧ್ಯ ಇಜ್ಜಿ. ಐತ ಹೋಲಿಕೆಡ್ ಇಂದು ಮಾತ ಎಂಚಿನ ಜಮೀನುಗಾದ್ ನೀರುಗಾದ್ ಭಾಷೆಗಾದ್ ಲಡಾಯಿ ಮಲ್ಪುವೆರ್. ಸ್ವರ್ಗದ ರಚಯಿತ ಬಾಬನ ಜನ್ಮ ದಿನೊನು ಆಚರಣೆ ಮಲ್ಪಡಾಪುಂಡು. ಖಂಡಿತ ಅರ್ನವು ಸ್ವರ್ಗದ ಒಡೆಯನ್ ಕೊರ್ತೆರ್. ಇತ್ತೆ ನಿಕ್ಲೆಗ್ ಓದಾವೊಂದುಲ್ಲೆರ್. ನಿಕುಲು ಈ ಶರೀರದ ನಾಮ ರೂಪೊರ್ದು ಭಿನ್ನ ಆದ್ ನಿಕ್ಲೆನ ಆತ್ಮ ಪಂದ್ ತೆರಿಯೊಡು. ಯೋಗ ಬಲೊರ್ದು ಅತ್ತಂಡ ಶಿಕ್ಷೆನ್ ಅನುಭವಿಸಿ ಅಂಡಲ ಪವಿತ್ರ ಆವೊಡು. ಐರ್ದ್ ಬೊಕ್ಕ ಪದವಿ ಕಡಿಮೆ ಆಪುಂಡು. ಎಂಕುಲು ಏತ್ ಪದವಿನ್ ಪಡೆಪ ಪನ್ಪುನ ವಿದ್ಯಾರ್ಥಿನ ಬುದ್ಧಿಡ್ ಬರ್ಪುಂಡತ್ತೆ. ಶಿಕ್ಷಕರು ಈತ್ ಓದಾವೊಂದುಲ್ಲೆರ್ ಐನೆರ್ದಾವರ ಶಿಕ್ಷಕರೆಗ್ಲ ಸಹ ಬಹುಮಾನನ್ ಕೊರ್ಪೆರ್. ಬಾಬಾ ನಿಕ್ಲೆನ್ ವಿಶ್ವದ ಮಾಲೀಕ ಆದ್ ಮಲ್ಪುವೆರ್. ಕುಡ ಭಕ್ತಿ ಮಾರ್ಗಡ್ ಅಕ್ಲೆನ್ ನೆನಪು ಮಲ್ತೊಂದುಪ್ಪುವೆರ್. ಬಾಕಿ ಬಾಬಾಗ್ ನಿಕುಲು ಎಂಚಿನ ಉಡುಗೊರೆನ್ ಕೊರ್ಪರ್. ಮೂಲಂತು ಎಂಚಿನ ತೂಪರೋ ಅವು ಅಂತೂ ಉಪ್ಪುನನೇ ಇಜ್ಜಿ. ಇಂದು ಪರತ್ ಕೊಳಕಾಯಿನ ಜಗತ್ತಾದುಂಡು ಐಕಾದ್ ಎನನ್ ಲೆಪ್ಪುವೆರ್. ಬಾಬಾ ನಿಕ್ಲೆನ್ ಪತಿತೆರೆರ್ದ್ ಪಾವನ ಮಲ್ಪುವೆರ್. ಈ ಗೊಬ್ಬುನು ನೆನಪು ಮಲ್ಪೊಡು. ಎನಡ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡೋ ಐನ್ ಯಾನ್ ನಿಕ್ಲೆಗ್ ಪನ್ಪೆ. ನಿಕುಲು ಇತ್ತೆ ಪನ್ ಕೇನುವರ್ ಕುಡ ಮರತ್ ಪೋಪರ್. 5000 ವರ್ಷರ್ದ್ ಬೊಕ್ಕ ಕುಡ ಚಕ್ರ ಪೂರ್ಣ ಆಪುಂಡು. ತಮ್ಮ ಪಾತ್ರ ಏತ್ ಪ್ರಿಯವಾದುಂಡು. ನಿಕುಲು ಸತೋಪ್ರಧಾನ ಅಂಚನೆ ಪ್ರಿಯ ಆದುಲ್ಲರ್. ಕುಡ ನಿಕುಲೇ ತಮೋಪ್ರಧಾನೆರ್ ಆಪರ್. ಬಾಬಾ ಬಲೆ ಪಂದ್ ನಿಕುಲೇ ಲೆತ್ತರ್. ಇತ್ತೆ ಯಾನ್ ಬೈದೆ. ಒಂಜಿ ವೇಳೆ ನಿಶ್ಚಯ ಇತ್ತ್ಂಡ ಶ್ರೀಮತದಲಕ ನಡಪೊಡು. ತಪ್ಪು ಮಲ್ಪೆರೆ ಬಲ್ಲಿ. ಕೆಲವು ಜೋಕುಲು ಮತ ಭೇದಡ್ ಬತ್ತುದ್ ವಿದ್ಯೆನ್ ಬುಡ್ಪೆರ್. ಶ್ರೀಮತದ ಲೆಕ ನಡಪುಜೆರ್. ಓದುಜಿ ಪಂದಿತ್ತುಂಡ ನಿಕುಲೇ ಫೇಲ್ ಆಪರ್. ತಮ್ಮ ಮಿತ್ತ್ ದಯೆ ತೋಜಿಪಾವೊನ್ಲೆ ಪಂದ್ ಬಾಬಾ ಪನ್ಪೆರ್. ಪ್ರತಿಯೊರ್ಲ ಓದುದು ನಿಕಲೆಗ್ ರಾಜತಿಲಕನ್ ಕೊರೊಡಾಪುಂಡು. ಬಾಬಾಗ್ ಅಂತೂ ಓದುನ ಕೆಲಸವಾದುಂಡು. ಇಂದೆಟ್ ಆಶೀರ್ವಾದದ ಪಾತೆರ ಇಜ್ಜಿ. ಐರ್ದ್ ಬೊಕ್ಕ ಮಾತೆರ್ನ ಮಿತ್ತ್ಲ ಆಶೀರ್ವಾದ ಮಲ್ಪೊಡಾಪುಂಡು. ಈ ಕೃಪೆ ಇಂಚಿನೆನ್ ಭಕ್ತಿ ಮಾರ್ಗಡ್ ನಟ್ಟುವೆರ್. ಮುಲ್ಪ ಆ ಪಾತೆರ ಇಜ್ಜಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ ಒಂಜಿ ಪ್ರವೃತ್ತಿಡಿತ್ತಂದು ಪರಸ್ಪರಡ್ ಸ್ಪರ್ಧೆ ಮಲ್ಪೊಡು. ಆಂಡ ಒಂಜಿ ವೇಳೆ ಒವ್ವೇ ಕಾರಣೊರ್ದು ಒಂಜಿ ಚಕ್ರ ನಿಧಾನ ಆಂಡ ಐತ ಪಿರವುಡು ಉಂತೆರೆ ಬಲ್ಲಿ. ಸ್ವಯಂನು ರಾಜ್ಯ ತಿಲಕಗ್ ಯೋಗ್ಯ ಮಲ್ಪೊಡು. ರಡ್ಡ್, ಶಿವ ಜಯಂತಿನ್ ಮಸ್ತ್ ವಿಭ್ರಂಜನೆರ್ದ್ ಆಚರಣೆ ಮಲ್ಪೊಡು. ದಾಯೆ ಪಂಡ ಶಿವಬಾಬಾ ವಾ ಜ್ಞಾನ ರತ್ನನ್ ಕೊರ್ಪೆರೋ ಐತ ಮಿತ್ತ್ ನಿಕುಲು ಪೊಸ ಜಗತ್ತ್ ಡ್ ಶ್ರೀಮಂತ ಆಪರ್. ನಿಕಲ್ನ ಮಾತ ಭಂಡಾರ ಸಂಪನ್ನ ಆದುಪ್ಪುಂಡು. ವರದಾನ, ಬಾಬಾರ್ದ್ ಶಕ್ತಿ ಪಡೆದ್ ಮಾತ ಪರಿಸ್ಥಿತಿನ್ ನಿಭಾಯಿಸುನಂಚಿನಕುಲೇ ಸಾಕ್ಷಿ ದೃಷ್ಟಿ ಭವ. ನಿಕುಲು ಜೋಕುಲು ತೆರಿದರ್. ಮಸ್ತ್ ಅತಿ ಐರ್ದ್ ಬೊಕ್ಕ ಅಂತ್ಯ ಆವಡೆ ಆಪುಂಡು. ಐನೆಡ್ದವರ ಮಾತ ಪ್ರಕಾರದ ಹಲ್ಚಲ್ಲು ಅತಿಡ್ ಪೋಪುಂಡು, ಮಸ್ತ್ಡ್ ಪೋಪುಂಡು. ಪರಿವಾರೊಡ್ಲ ಸಹ ಕಿಟ್ಪಿಟ್ ಆಪುಂಡು. ಮನಸ್ಸುಡ್ಲ ಸಹ ಮಸ್ತ್ ಜಂಜಾಟಲು ಬರ್ಪುಂಡು. ಕಾಸುಲ ಸಹ ಮಿತ್ತ್ ತಿರ್ತ್ ಆಪುಂಡು. ಆಂಡ ಏರ್ ಬಾಬನ ಜೊತೆಗಾರರಾದುಪ್ಪೆರ್, ಸತ್ಯವಾದುಪ್ಪೆರ್ ಅಕಲ್ನ ಜವಾಬ್ದಾರಿ ಬಾಬನಾದುಲ್ಲೆರ್. ಇಂಚಿನ ಸಮಯಡ್ ಮನಸ್ಸು ಬಾಬನ ಕಡೆ ಉಪ್ಪುನಗ ನಿರ್ಣಯ ಶಕ್ತಿರ್ದ್ ಮಾತೆಲ್ನ ಪಾರ್ ಮಲ್ಪುನಾರ್ ಸಾಕ್ಷಿ ದೃಷ್ಟಿ ಆದ್ ಬುಡ್ಲೆ. ಅಪಗ ಬಾಬನ ಶಕ್ತಿರ್ದ್ ಮಾತ ಪರಿಸ್ಥಿತಿನ್ ಸಹಜವಾದ್ ನಿಭಾವಣೆ ಮಲ್ಪರು. ಸ್ಲೋಗನ್: ಇತ್ತೆ ಮಾತ ದಡುನು ಬುರ್ದು ಇಲ್ಲಗ್ ಪೋಪುನ ತಯಾರು ಮಲ್ತೊನ್ಲೆ. ಅಚ್ಚ, ಓಂ ಶಾಂತಿ.